ಮುಂಚೆ ನಿಂತು ಆಮೇಲೆ ಆಯಾ ಆಯ್ ಇಜ್ಜಿ ನನ್ನ ಬತ್ತಿನಾಗ ಉಂಡೆ ಉಂಡೆ ಅಂದ ನೋಡಿ ಅಂತ ಇವನಸರಿಲ್ಲನಾ ದಾನಿ ಅಮ್ಮ ಅಲ್ಪ ಬೇಗ ವನಸು ನಿನ್ನ ಸೊಪ್ಪು ತರಕಾರಿ ಭಾರಿ ಅಡ್ಡೆ ಸೂಪರ್ ಹಾಯ್ ಹ್ಯಾಪಿ ಜೆ ಕೆ ಎಂಚೋಲಾರು ಸೌಖ್ಯನಾ ಜೆ ಕೆ ಸೌಖ್ಯನಾ ಲೈಕ್ ಕೊಡ್ಲಿ ಸರುಟು ಕೊಜ್ಜಪ್ಪು ಸೂಪರ್ ಅಪ್ ಉನ್ನೋಲಿ ವನಿತನ ಇಲ್ಲಾಡು ಫಂಕ್ಷನ್ ಜನವರಿಗೆ ನನ್ನಲ್ಲ 10 ದಿನ ಮಟ್ಟ ಉಳ್ಳೇರು ಬಂಡೇರು ಹಾಯ್ ಹಾಂ ಹಾಯ್ ಬಂಧುಕಲೆ ನಮಸ್ಕಾರ ಬಂಧುಗಳೇ ನಮಸ್ಕಾರ ಬಂಧುಕಲೆ ಅತ್ತು ಹಾಯ್ ಬಂಧುಗಳೇ ನಮಸ್ಕಾರ ಬಂಧುಗಳು ಆತ್ಮೀಯ ಬಂಧುಗಳೇ ಊಟ ಆಯ್ತಾ ವನಸಾಡ ವನಸ್ ಅಂಡ ಮಾತ ವನಸಾದ ಬರ್ತೀನ ಯಾನು ವನಸ್ ಮಂತೇವೆ ಕಾಲಿಫ್ಲವರ್ ಬಟಾಣಿ ಒಂಜಿ ಲೈಕ ಹೊಡಿತನು ಸುಮೇಶ್ ವಿ ಒಂಜಿ ಲೈಕ್ ಕೊರಡು ಬಾಕಿ ಇತ್ತದು ಒಂಜಿ ಲೈಕ್ 3 ಜನ ಒಂಜಿ ಲೈಕ್ ಆತ್ಮೀಯ ಬಂಧು ಕಲೆ ಊಟ ಆಯಿತು ಆತ್ಮೀಯ ಬಂಧು ಕಲೆ ಅಲ್ಲ ಆತ್ಮೀಯ ಬಂಧುಗಳೇ ಊಟ ಆಯಿತು ಒಂಜಿ ಲೈಕ್ ಮಾಡಿ ಒಂಜಿ ಲೈಕ್ ಮಾಡಿ ಒಂಜತ್ತು ಒಂಜಿ ಜಿ ಐ ಕಲ್ಪವನಿಯ ಶೋಭಾ ಕಲ್ಪವನ್ ಟ್ಯೂಷನ್ ಒಂಜಿ ಲೈಕ್ ಮಾಡಿ ಒಂಜಿ ಪಂಡ ತುಳು ಒಂಜಿ ಒಂದು ಲೈಕ್ ಮಾಡಿ ಕನ್ನಡ ಒಂದು ಲೈಕ್ ಮಾಡಿ ಒಂದು ONDU ಉಪಸಿಂಗೆ ಅಂಡವು ಕನ್ನಡದಲ್ಲಿ ಆದರೆ ಒಂದು ಲೈಕ್ ಮಾಡಿ ತುಳುವಿನಲ್ಲಿ ಆದರೆ ಒಂಜಿ ಲೈಕ್ ಮಾಡಿ ಒಂಜಿ ಲೈಕ್ ಕೊಡಿ ಒಂದು ಲೈಕ್ OW ಬೇಡ W ಬೇಡ W ಕ್ಯಾನ್ಸಲ್ ಒಂದು W ಬೇಡ ಒಂದು ONDU ಹಾಂ ಬೇಡ ಬೇಡ
ಅಶೋಕ ದಾನೆಗೆ ಬೊಕ್ಕ ಸೌಖ್ಯ ವದಸ್ ಮಲ್ತಾರ ಮಲ್ತಾರ ಹೌದೇ ನೆಟ್ಟರ ಹೊಸತ ದಾನಿಗೆ ಬೊಕ್ಕ ಪನೋಡು ಅಶೋಕ್ಯರ ಏನ್ ಚೊಲ್ಲರು ವನಸ್ ಮಲ್ತಾರ ಹಾ ವನಸಾಡ್ ನಿಕಲ್ಲ ವನಸಾಡ ಕುಮಾರ್ ಪೂಜಾರಿ ಹಾಯ್ ಸೌಖ್ಯ ಥ್ಯಾಂಕ್ ಯು ಒಂದು ಲೈಕ್ ಕೊರ್ಲೆ ಮಾತೆಲ್ಲ ಭರತಿ ದೇವಿಯ ಕೃಪೆ ಕಟಾಶೆಯಿಂದ ಸೇಫಾಗಿ ನಾನು ಮನೆಗೆ ಮುಟ್ಟಿದೆ. ಓ ಹೌದಾ, ಒಳ್ಳೆದಾಯಿತು. ದೇವರ ದಯೆ ಉಂಟಂತ ಹೇಳೋದು ಅದಕ್ಕೇನಾಯ್ತಾ, ಮನೆಗೆ ಮುಟ್ಟಿದ್ದೀರಲ್ವಾ, ಒಳ್ಳೆಯದಾಯಿತು. ಟ್ರೈ ಮಾಡಿ ನನ್ನ ಕನ್ನಡ ಸ್ಕೂಲಲ್ಲಿ ಹೌದೇ ಒಂದು ಡೇ ವನಸ್ಸು ಮಲ್ತಿಜಿ 10 ಗಂಟೆಗೆ ದಾನಿ ಲೇಟ್ ಗ್ಯಾಸ್ಟ್ರಿಕ್ ಬತ್ತು ಇರಿಗೆ ದಾದ ಕಜ್ಜಿಪ್ಪು ಎಂಕ ಕಾಲಿಫ್ಲವರ್ ಬಟಾಣಿ ದೀಪು ದೇವರ ಕ್ರಿಪೇಟ್ ಇಲ್ಲ ಬತ್ತು ಸೌಖ್ಯ ಮುಟ್ಟಿಯರಿಗೆ ನನ್ನ ಮಂಡೆ ಚೇಂಜ್ ನನ್ನ ಊರುಡೆ ಉಂಡು ಆಚಾರ ದೀಪು ಒಂಜಿ ಲೈಕ್ ಕೊರು. ನಮಸ್ತೆ ಸೊಬಕ್ಕ ಆ ಜನ ಪಾತಿರುನಿಜ್ಜಿ ಎಂಡ ಮಲ್ಲೆಜ್ಜಿ ಪಕ್ಕಿತ್ತ ಪಾತೇನತ ನಮಸ್ತೆ ಸೊಬಕ್ಕ ಇಲ್ಲ ಬತ್ತಿನತ ಅಂಚ ಸೊಬಕ್ಕ ಏಪ ಬರೋಡು ಪೊನ್ನುಗೇನರೆ ಏಕೆ ಪೆದಿ ಓಡು ಅಂಕರತುಲ ಹಲೋ ಅಕ್ಕ ಹಲೋ ಅನಸಂಡ ಲೈವ್ ಬತ್ತರಂಜು ಲೈಕ್ ಕೊರಂದೆ ಪೋಡ್ಜಾವೆ ಲೈಕ್ ಕೊರದೆ ಪೊಲೆ ಮಾದ ಪುದರ್ದ ಅದವು ಏನ್ರಿ ಹೀಗೆ ದಾದ ಗೊತ್ತಾ ಒಂಜಿ ಪುದರ್ ಬಲ್ಲೆಗೆ ಶಾರ್ಟ್ ಕಮೆಂಟ್ಸ್ ಮಲ್ತೊಂಡಲ ತೋಪುಜಿ ಆ ಜನಕ್ಕೆ ಬೇರೆ ಉಂಡು ಮ್ಯಾಂಗ್ಳೂರು ತುಂಬ ಇಷ್ಟತ ಕೇಸರಿ ಪಡಿ ನಡೆದು ದಕ್ಷಿಣ ಕನ್ನಡ ಯಾನ್ ಫುಲ್ ಬ್ಯುಸಿ ಇತ್ತೆ ಶೋಭಕ್ಕ ನನ್ನ ಉಪ್ಪೆ ಆನ್ಲೈನ್ ಓಕೆ ಅಂದೆ ಈಗರಿಗೆ ಒಂಜಿ ವ್ಯಾಧ ತೊಂದ್ರೆ ಮಾತ್ರ ಯಾ ಬಂಡೆ ಎರಡ ದೇ ಒಂದು ಮಧ್ಯಾಹ್ನ ದಿನೋಲ ಮಧ್ಯಾಹ್ನ ಮಾತ್ರ ಒಂದು ರಾತ್ರಿ ಎಲ್ಲ ಕಾಂಡೆಲ್ಲ ಒಂದು ಇತ್ತ ರಾತ್ರಿಗೆ ಒಂಜಿ ತಂದೆ ನಾನೆಲ್ಲ ಕಾಂಡೆ ಒಂದಿರಿ ಬ್ಯಾನೆ ಇತ್ತನ ಮಾತ್ರ ಬ್ಯಾನೆ ಇತ್ತನ ಮಾತ್ರ ಒಂದು ಎಲ್ಲ ಕಾಂಡೆ ಒಂಜಿ ಎಲ್ಲಂಜಿ ಕಾಂಡೆ ಒಂಜಿ ಒಂಜಿ ಕಾಂಡದ ಅವು ಪರಡು ಕಾಂಡೆ ಕಾಂಡೆ ಎಲ್ಲ ಒಂಜಿ ಎಲ್ಲಂಜಿ ಒಂಜಿ ಬ್ಯಾನೆದ ಅವರಿಗೆ ಬೇನೆ ವ್ಯಾಪಾರ ಮಧ್ಯಾಹ್ನ ಆಡದೆ ವ್ಯಾಪಾರದ ಇಂದು ಕಾಂಡೆ ಬಯ್ಯ ಒಂದು ಮಧ್ಯಾಹ್ನದಾಗ ಮಾತ್ರ ಒಂಜಿ ಇದೇ ಬೇನೆ ಇತ್ತಿನ ಅದೇ ತೊನಲ್ಲಿ ರಾಗಿ ಕುಂದಾದಿ ಮತ್ತೆ ನಾಂದೇ ರಾಗಿ ಕುಂದಾದ ರಾಗಿ ಕುಂದಾದಿ ಏನಂತ ದಪ್ಪ ಅಂತ ಕರ್ರೆ ಅಪ್ಪಜಿ ದಪ್ಪನೆ ಕನ್ನಡ ಮಾತಾಡಿ ಏನು ಫುಲ್ ಬಿಸಿ ಅಂದೆ ಎಸ್ ಓಲರಿತ್ತೆ ಇತ್ತೆ ಓಲ ಅವ್ರಲ್ಲಿ ಯಾನು ಇಲ್ಲಡು ಇಲ್ಲ ಎನ್ನ ಜನ ಕಮ್ಮಿ ಅಂಡ ಅವರ ಆಫ್ ಮಾಡ್ತದ್ದು ಬಲೆ ಅಕ್ಕ ಬುರ್ಚಿ ಬರ್ವೇರು ಅಂದೆ ಎಸ್
ಅಕ್ಕಗ ಎಂಕ್ಲೆಗ್ ದಾಲ ಚಾಕ್ಲೇಟ್ ಕಾಣತ್ತಾರ ಕಂತನ ಕೊರ್ಲ ಮರ ಭಾರತಿ ಹೋಮ್ ನರ್ಸ್ ಅಂದು ಓ ಅವು ಕಾಂಡೆಲ್ಲ ಬೈ ಇತ್ತಲ್ಲದತ್ತ ನೋಡು ಕಾಂಡೆಲ್ಲ ಹಾಂ ಕಾಂಡೆ ಒಂಜೆ ಏನದ್ದು ಮಲ್ಲನ ಚಾಕ್ಲೇಟ್ ಎಂಕ್ ಮಲ್ಲನೆ ಮಾರೆ ಚಾಕ್ಲೇಟ್ ಅಂತ ಗುಡ್ ಕ್ಯಾರಿಂಗ್ ಥ್ಯಾಂಕ್ ಯು ಎಂಕೆಲ್ನ ಶಾರ್ಟ್ ತೂಲೆ ಓ ಹೆರಿಗೆ ಆಸ್ಪತ್ರೆ ಒಳ್ಳೆದೇ ಆಯ್ತು ನೀವು ಬಂದದ್ದು ಇಲ್ಲಿ ಗರ್ಭಿಣಿಯವರು ಬಂದಿದ್ದಾರೆ ಅದಕ್ಕೆ ಹಾಯ್ ಲೈವ್ ನೋಟಿಫಿಕೇಶನ್ ಬರ್ಪುಜಿ ನಾನೇ ದಯಾನಂದ್ ಬರೋಡತ್ತೆ ನೋಟಿಫಿಕೇಶನ್ ಹಾಯ್ ಅಕ್ಕ ಯಾನು ಬತ್ತೆ ಎನ್ನ ಮೋಕಿದ ಅಕ್ಕ ಬಲ ಬಲ ಥ್ಯಾಂಕ್ ಯು ತೂಪೆ ಸೊಬಕ್ಕ ಅದೇ ಎಂಕ್ ನೆರ್ಪುನಿಯೇ ಮತ್ತೆ ನೆರ್ಪುನಿ ಏನ್ ನೆರ್ಪುನಿ ತೂಪೆ ನೆರ್ಪುನ ಅವು ಮೊಬೈಲ್ ಲೈವ್ ಹೋತು ಲೈಕ್ ಡನ್ ಅಕ್ಕ 9th ಓ ಥ್ಯಾಂಕ್ ಯು ಗುಡ್ ನೈಟ್ ಏರವು ಓ ಅಂಜೋ ಬತ್ತಿನ ಗುಡ್ ನೈಟ್ಗೆ ದೀಪಕ್ ಎನ್ನ ಇಂಕ್ 3 ಕಾಸಿದ ಐಡಿ ನೆರ್ಪುನಾಯಿ ಉದರ್ ಆಯ್ಕೆ ನಿರ್ದೇಕೆ 3 ಕಾಸಿನ ಐಡಿ ಇಂಕ್ಲ ಬರ್ಪುಜಿ ನೋಟಿಫಿಕೇಶನ್ ದಾಯಿಗೆ ನೋಟಿಫಿಕೇಶನ್ ಇಜ್ಜಂದಿ ಬರ್ತೀನ ಎಂಕ್ ಬರ್ಪುಜ್ಜಿ ಯಾನೇ ಸರ್ಚ್ ಮಾಡ್ತೀನಿ ಎನ್ನ ಸಬ್ಸ್ಕ್ರೈಬ್ ಅಲ್ಪ ಆಲ್ ಬಂದು ಓದ್ತಲೆ ಸಬ್ಸ್ಕ್ರೈಬ್ ಅಂತಲೇ ಬರ್ಬೋದು ಸಬ್ಸ್ಕ್ರೈಬ್ ಮಂತಿಜನೇ ಬರ್ಪುಜಿ ಆಲ್ ಬಂದು ಓದ್ತಲೆ ಹೋದು ಎಂಕ್ ಬರ್ಪುಂಡು ಅಲ್ಲೇ ಬರ್ಪುಂಡು ನೋಟಿಫಿಕೇಶನ್ ಅಂದು ಅಕ್ಕ ವನಸ್ ಮಲ್ತಾರೆ ಇದು ಆಯನ ವನಸ್ಸಾಂಡ್ ಕಾಲಿಫ್ಲವರ್ ಬಟಾಣಿ ಅವೆ ದೆತ್ತೊನ್ನೆ ರಾತ್ರಿ ಮಾತ್ರ ಒಂಜು ಬಕೆಲ್ಲ ಕಾಂಡೆ ದೆತ್ತೊನ್ನೆ ಅವು ದರ್ಪ ಕಮ್ಮಿ ಆಗ್ತದೆ ಮಂಜೊಂದ ಇತ್ತೆಲ್ಲ ಬೊಕ್ಕಲ್ಲ ಅದು ಎಸಿಡಿಟಿ ಬಂದಿರು ಗ್ಯಾಸ್ ಬಂದರು ಇನ್ನು ಅವು ಮಂಜಾಲ್ ಅವು ಒಂಜಿ ಮಧ್ಯಾಹ್ನ ದೆತ್ತೊಂಡ್ರೆ ಅವು ಒಂಜಿ ಅಂದ ಅವು ನೀರು ಬಾರ್ದು ಕೊರ್ನ ವಾಸನೆ ಆಗ್ತದೆ ಎಸಿಡಿಟಿ ಬಂದ ಗ್ಯಾಸ್ ಉಂಡತೆ ಕೊರಿಯೆ ನನ್ನ ಬರ್ಕೊಂಡು ಏನೋ ಆಲ್ ಕೊಡ್ತೆ ಸಬ್ಸ್ಕ್ರಿಪ್ಷನ್ ಅದಾದ ಅಂಚನ ಬರ್ಕೊಂಡು ಅಕ್ಕ ಮೀನಿಜ್ಜಿ ಮೀನಿಜ್ಜಿ ಇನಿ ತರಕಾರಿ ಪೊನ್ನು ಒಲ್ಲೆರು ಪೊನ್ನು ಇಜ್ಜೇರು ಪೂರ ಸಬ್ ಕೊರ್ನಾಗೋ ಆಲ್ ಕೊರ್ಲೆ ಓ ಅನ್ನೆರೆ ಓ ದೀಪು ಆಲ್ ಕೊರು ಅಕ್ಕ ಆ ಮಾರಿ ಓಡಕೊಂಡು ಓ ಆ ಮಾರಿಯ ಏರೇನು ಕೇಳಿ ಕೇಶವ ಕೇಚು ಏರಿಯಾ ಮಾರಿ ಇಂಕ ಬನ್ನಿ ಏರಿಯಾವು ಏರಿ ಬನ್ನಿ ಅವು ಸುರುಕಿ ಏರ್ ಪಲ್ನೈ ಆಯ್ ಎಂಕ ಬನ್ನಿ ಅವೇ ಯಾನ್ ಪೋಪೆ ಅತ್ತಡು ಏ ಮೂರು ಕಾಸು ಯಾರಿಗೆ ಹೇಳಿದ ನೀನು ಮಾರಿ ಅಂತ ಪೊನ್ನುಲು ಸೈತೇರು ಮರಾಣಿ ಮಾಲ್ಪೆ ಬೀಚ್ ಅಂದ ಶೈಟ್ ಒಂಜಿ ತಿಗುದು ಮಾರ್ರೆ ಒರಿಲೆಜ್ಜೆ ಈತ್ ಜನ ದೀಪು ಅಲ ಮೇರ ಅನ್ನು ಐ ಕೇಳೊಂದು ಒರಿಲೆಜ್ಜೆರಿಗೆ ಆಯ್ ಊರುದು ಬೈದೆ ಇಲ್ಲ ಊರು ಬೈದೆ ಸೊಬಕ ಮಾರಿಯತ್ತು ಎನ್ನ ಮಹಾರಾಣಿಗೆ ಅಕ್ಕ ಮೂಲೆ ಉಂಡು ಮಾರಿ ಎರೆಗೆ ಬನ್ನಿ ಇಂಕದಾಯ ಅಂಚ ಬನ್ಪುನಿ ಎಂದಾದ ಮಂತೆ ಅಂದು ಯಾವ್ದಾಯಿಗೆ ಅಂಚ ಬನ್ಪುನಿ ಯಾವ್ದಾಯಿಗೆ ಅಂಚ ಬನ್ಪುನಿ ಮಾರಿ ಕೇರಿ ಬಂಡದು ಅಂಚ ಪೊನ್ನುಲ್ ಜೈತೆಡ ಆನುಲ್ ದಾದ ಮಲ್ಪುನು ಆನುಲ ಕಾಪೊಡೆನ ಪೊನ್ನುಲೇನು ಮಲ್ಲಿಜ್ಜೆ ಅದು ಮನ್ಪು ತಿಕ್ಕ ತಿಕ್ಕು ಟೆನ್ಷನ್ ಅನ್ಪಚ್ಚಿ ಗಿವ್ ರೆಸ್ಪೆಕ್ಟ್ ಆ್ಯಂಡ್ ಟೇಕ್ ರೆಸ್ಪೆಕ್ಟ್ ಮುರುಕಾಸಿನವ ಒಂಚೂರು ಮರ್ಯಾದೆ ಕೊರ್ಲಿ ಒಬ್ರು ತಪ್ಪ ಪನ್ಪುನ ಅಕಶರೆ ಯಾವ್ಯಾಪಜಿ ನಿಕ್ಕ ಏರ್ ಬರಚಿ ಬಂಡೇರಿ ಈ ಬಾಲ ಮನೆ ಸಂಸ್ಕಾರ ದೀಪು ಅನ್ನ ಬಾಯ್ ಓಡೆಗೆ ಬಾಯ್ ಏನಕ್ಕೆ ಪೋಡು ಏನಕ್ಕೆ ಪೋಡು ಅವೇನು ನಿಜವಾಗ್ಲೂ ಐಡಿ ಏರು ನಾವು ಮಾಲಗು ಜನ ಇಜ್ಜಿ ಆಯಿ ಮಾರಿ ಪನ್ನಿ
ಅದತ್ತು ಆಯೆ ಮಾರಿ ಪಂಡ್ರೆ ಅವು ಜನ ಏರು ನಿಂಗೆ ಗೊತ್ತಾವ ನಿಜತ ಮುರಿಕಾಸಿನವ ಏರವು ಉಂತಲೆ ಸವಕ ಬುಕ ದಾದಿ ಬುಕ ದಾಯತ್ತು ಒಂಚೂರು ಉಂತು ಅವಿ ಐಡಿಯಾ ನಂದು ಗೊತ್ತಾವ ಕಾಮಿಡಿ ದಾದ ಅವು ಕಾಮಿಡಿ ಎತ್ತು ಯಾನು ಬುಲಿಪೆ ಫೋನ್ನೆಲ್ಲ ಸಿಕ್ಕಿ ಜತ ನನ್ನ ಆಗಲೇ ಮದಿಮೆ ಆವರೆ ಒಂಚೂರು ಕುಲ್ಲು ದಾಲ ಅಪ್ಪಜಿ ಜಾನ ಪರಬನಗಾನ ಆಯನ ಇಲ್ಲದ ಸಂಸ್ಕಾರ ತೋಜ ಒಂದುಳ್ಳಿ ಆಯ್ತು ತಿಕ್ಕಿನಕ್ಲು ಗಂಜ ಬಂದ್ರೆ ದಾಯಿ ಗಂಜ ಬನ್ನಿ ಒಳ್ಳೆ ಮಾಲುಂಡಿಯೇ ಓಡ ಬರ್ಲಿ ಮಾಲು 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 ಕೋಡೆ ಬಿಟ್ಟು ಕಮ್ಮಿ ಬಂದೆ ಅಂದು ಹೌದಾ ಏನು ನಾಯ್ಡಿತು ಓಡಿಂಕ್ ಮುಲ್ಪ ಮಾಲಿಜ್ಜವೇ ಬೇತೆ ಟಾಪಿಕ್ ದೆಪ್ಪಿ ಇರೆ ದಾದ ಮಾಲುನ ಬೋಡ ಮಾಲಂದಿನ ಬೋಡ ತುಳಸಿ ಸಿರಪ್ ತೆಮ್ಮಗೆ ಎಡ್ಡೆ ಹಾಪುಂಡ ಐಕ್ಯ ನವೀನ್ ಕಂತ ತಿಂದ ಅಪ್ಪ ಮಗಿ ಒಂಜಿ ಗಲ್ಲಿಗೆ ಖರ್ಚು ಹೋಗ್ಬಿಡಿಯ ಮಸ್ತ್ ತೆಮ್ಮ ಎತ್ತಿನ ಹಿಂಗೆಡ್ಡೆ ಅಕ್ಕ ಏರು ದಾದ ದೀಪಕ್ ಅಣ್ಣ ದಾದ ಸ್ಪೆಷಲ್ ಬೇತೆ ಟಾಪಿಕ್ ಈರು ಪಾತಿರ್ಲಿ ಶೋಭಾ ಮ್ಯಾಮ್ ಅಕ್ಕ ಈರು ಎಡ್ಡೆ ಜನ ಅಕ್ಕ ಓಕೆ ಮುರುಗಾಸು ಹೆಂಗೆ ಪಂಡ್ರೆಗೆ ಎಡ್ಡೆ ಪೂಜೆ ಮುರುಗಾಸ್ ತಕ್ಕ ಹೆಂಗೆಲ್ಲ ಬೈಡ್ ಟಾಪಿಕ್ ಬೇತದೆತ್ತನ ಮಾತ್ರ ಹೆಂಗೆ ಪನ್ಪ ಯಾನ್ ಎಟೆ ಕುಲ್ವೆ ಅಂಡ್ ಅವು ಏರು ದಾದ ಪಂಡದ ಇಂಗ್ಲೇ ಗೊತ್ತಾ ಒಂದಿಜ್ಜಿ ಒಂಚೂರು ಪಾತಿರ್ನ ಒಂಚೂರು ಕರೆಕ್ಟ್ ಪಾತಿರ್ಲ ಮೂರು ಕಾಸಿನವ ದಾಯಿ ಗೊತ್ತುಂಡ ನಮ್ಮ ಎಂಕ್ಲು ಮುಲ್ಪ ಪಾತಿರ್ನು ನಾನು ಲೈವ್ಡು ಪಾತಿರ್ನು ಅವು ಮಾತ ಪಾತೇರು ಇಚ್ಚಿ ಗೊತ್ತಂಡ ಎಂಕ ಪಾತೇರು ಇಷ್ಟ ಆಪುಜಿ ಆಲ್ಲ ಬರ್ಪಿನಿ ಲೈವ್ಗೆ ಮಾತೆರ್ಲ ಬರ್ಪಿನಿ ಲೈವ್ಡು ಎಡ್ಡೆಡು ಪಾತೆರ್ಲ ಬರ್ಪಿನಿ ಅದಕ್ಕೋಸ್ಕರ ಎಡ್ಡೆಡು ಪಾತೆರ್ನಾಗ ಎಡ್ಡೆಡು ಆನ್ಸರ್ ಕೊರ್ಲೆ ಬೇತೆ ನಿಕ್ಕಲು ಆನ್ಸರ್ ಕೊರಚೈಕು ಏರಿಂದ ಗೊತ್ತಿಜ್ಜಿ ಅಂಡ್ ಐಡಿ ಚೇಂಜ್ ಆತಂಡು ಚೇಂಜ್ ಮಂತ ಬರ್ತೀನತ ಅಂಚ ಪನ್ಯಾನು ಕೋರಿಕಾಜಿಪ್ಪು ಎರೆಗು ಎಂಕ ವೆಜ್ ಮಾಲ್ದ ಬೋಡಿಯೇ ಪೊಂಜವೆ ಮಾಲುನ ಬೋಡ ಮುಂತೋಟ ಆಡಲಿ ಅಕ್ಕಗೂ ದಾದ ಪನ್ನೀರ್ ಮರ್ಲಿ ದಾದಂದು ಗೊತ್ತಿಜ್ಜಿ ಮುಜಿ ಕಾಸ್ತ ಪಂಡದೊಂಜಿ ಐಡಿ ಬರ್ತಂಡು ಅವೇ ಅಲ್ಲಿಗೆ ಮಾರಿ ಪನ್ಪೇರು ಶೋಭಾಗು ದಾಯಿಗೆ ಪನ್ಪುರಿ ನನ್ನ ಒಂಜೆ ಟಾಪಿಕ್ ಮಾಲ್ದ ಮಾತ್ರ ಏನನೇ ತಾಗೇಟ್ ಮಲ್ಪುನಿ ಯಾನ್ ದಾದ ಮಲ್ತೆ ಈ ದಾದ ಮಂತ ಪಂಡದ ಹತ್ತು ಶೋಭಾ ಈ ಎದುರು ಪಾತಿರ್ವತ ಅವು ಕೆಲವರಿಗೆ ಆಪುಜಿ ಕಷ್ಟ ಆಪುಂಡು ಐಕ್ ಶೋಭಕ್ಕನ ಏರ್ ಟಾರ್ಗೆಟ್ ಮಲ್ಪೊಡ್ಚಿ ಆರನ ಟಾರ್ಗೆಟ್ ಮಲ್ಪರೆ ಮೂಲು ಬೇತೆ ಜನ ಜೀವಡುಂಡು ಎಡ್ಡ ಜನ ದೀವೊಂದಿರು ಜೀವಡು ಪುಲ್ಲಾರ ಎಡ್ಡ ಜನ ಉಂಡು ಓಕೆನಾ ಏರ್ಲ ದಾಲ ದೆಪ್ಪಡ್ಚವ ಟಾಪಿಕ್ ಜನ ಉಂಡು ಕೇನರ ದಾದೆ ಐಡಿ ಮುಜ್ಜಿ ಕಾಸಿದಾಯಿ 3 ಕಾಸಿನವ ಜಾಸ್ತಿ ಕಪ್ ಸಿರಪ್ ಪಂಡ ಅಮಲಾಪುಂಡ ಎಡ್ಡೆ ಪುಂಡಿ ಇದೇ ತೆಮ್ಮ ಪೂಜಿ ದಾಲ ಪೂಜಿ ಎಡ್ಡೆಡ್ ಜಪ್ಪಲಿ ಮಾತ್ರ ಬೇಜಾರಾಪುಂಡು ಅನ್ನ ಪೊಕ್ಕಡೆ ಇಂಚ ಮಾತ ಪನ್ನಗ ದಾಲ ತಪ್ಪಿತ್ತನ ಪನ್ನೊಲಿ ತಪ್ಪಿಜ್ಜಿನ ಪೊಕ್ಕಡೆ ದಾಯ ಪನ್ಪುನಿ ಮಾಲ್ಗ್ ಇಜ್ಜಿ ಕಂಪನಿಗೆ ದೀಪು ಕಂಪನಿಗೆ ಜನ ಬೋಡ ಅಲ್ಲ ಕಂಪನಿಗೆ ಜನ ಉಂಡು ಲೆತ್ತಂಪು ಸೂಪರ್ ಉಲ್ಲರ್ ಮಾತ್ರ ತುಯ್ಯರೆ ದಾದಲ ಅವಾರ್ಡ್ ಸೂಪರ್ ಉಲ್ಲರ್ ಮಾತ್ರ ತುಯ್ಯರೆ ದಾದಲ ಅವಾರ್ಡ್ ಪಂಡ ಅರ್ಥ ಆಯ್ಜಿ ಹಿಂಗೆ ದಾದ ಪನ್ ಬರೋದು ಹೆಂಗೆ ಅರ್ಥ ಆಯ್ಜಿ ವಿಷಯ ಹಿಂಗೆ ಬೆಗರುತ್ತಲಿ ಮರ ಫ್ಯಾನ್ ಬಾರ್ದು ಜಿತ್ತೆ ನನ್ನ ಜಾತ್ರೆ ಸೀಸನ್ ಐಕಿತ ದಾದ ಅಂತ ಜಾತ್ರೆ ಬರಡು ಅಂಪಣ
ತುಯ್ಯರೆ ಸೂಪರ್ ಉಳ್ಳರು ದಾದಲಾವಡ್ ಬನ್ನಿ ದಾದಲಾವಡ್ ತುಯ್ಯರೆ ಸೂಪರ್ ಉಳ್ಳರಾ ಓಕೆ ಓಕೆ ಹಾವ್ ಈರತ್ತ ಬೇಡೇಲ ಬರ್ಬನಿ ದಾದಲಾವಡ್ ತುಯ್ಯರು ಅಂಜಿ ಸೂಪರ್ ಉಳ್ಳಾರಂದು ಅದ ಶೋಭಾ ಏ 3 ಕಾಸಿನ ಐಡಿ ಒಂಚೂರು ಎದುರು ಬರ್ತದ ಅವು ಏರ್ನ ಐಡಿ ಇದೇರಂದು ಪನ್ನೊಲಿಯಾ ಒಂಚೂರು ನಮ್ಮ ನಾಟಕ ಮನ್ಪೆರೆ ಬಲ್ಲಿ ಡೈರೆಕ್ಟ್ ಯಾನ್ ಇಂಚಿನ ಐಡಿ ಬತ್ತೀನಿ ಒಂಜಿ ಪಾತೆರ ಪಲ್ಲೆ ಪಿರೋಡು ಬತ್ತದ ಪಾತೆರ ಮುಜ್ಜಿ ಕಾಸ್ತ ಅಂಚ ಓಡೆ ಪೋಂಡು ಮಾರ್ರೆ ಅಕ್ಕ ಓವ ಐಡಿದ ಅವು ಆಯ್ತ ಪುದರ್ 3 ಕಾಸಿನವ ಬಂದು ಬರ್ಪುಂಡು ಐಡಿದ ಪುದರ್ ಪ್ರಕಾಶ್ ಏರು ಕೋಡೆ ಬೇತೆ ಐಡಿ ಬತ್ತೇರು ಎರೆಗೆ ನೆರ್ಪು ನೀರು ಅವೊಂಜಿ ಏರ ಬರ್ಪೇರಿ ಅಲ್ಪ ಐಡಿದ ಪುದರ್ದಾದಿ ಗೊತ್ತನೆ 3 ಕಾಸಿನವ ಅಕ್ಲೆಗೆ ನೇರೊಂದು ಬರ್ಪೇರು ಆಂಡ ಬತ್ತದ ಪೊಕ್ಕಡೆ ಪಾತೆರು ನೆಟ್ಟೆ ಐಕ್ ಬನ್ನಿ ಪ್ರೀತಿ ಐಡಿ ಅವು ಎಂಕ್ ಡೌಟು ತೂಕ ಇನಿ ಬರ್ಪೇರೆ ಬಂದದು ಕೋಡೆ ಮೇರೆ ಅನ್ನು ಮೀನ್ ಆತು ಅಂಜೋಲಿ ಎತ್ತನ ಮಾರ ಅರೇನ ಆರ್ದಾಲ ಪಾತಿರ್ತೀನಿ ಹೆಜ್ಜಿ ಪುಣ್ಯಗೆ ಎಂಕತ್ತತೆ ಸೂಪರ್ ಬರ್ನೇಕ ಅತ್ಯ ವಾಜನಕ್ಕೆ ಆಲ್ ದಿಯಾ ಒಲ್ಲಲ್ ದಿಯಾ ನೀ ಈ ಬತ್ತಲ್ಲ ಬರ್ಪಲ್ಲ ಇಜ್ಜಿನೆಜ್ಜಿ ಪೊಂಜವೇ ಒಂಜಿ ಗ್ಲಾಸ್ ಕನ್ನಲೆ ಮಲ್ಲ ಬಾಟ್ಲಿ ಉಂಡಾವಾ ನೆಟ್ಟೆ ಪಾರ್ತ ಪರ್ಲೆ ಟೆನ್ಷನ್ ಇಜ್ಜಿ ಇನಿ ಬೈದಿಜೇರಾ ಇಜ್ಜಿ ಇನಿ ಬೈದಿಜೇರು ನಾಳೆ ಮಸ್ತ್ ಕಮ್ಮಿಲ್ಲ ಜನ ಬರಡು ದಿಯನ ನೆನಪು ತೂಲೆಗೆ ಅಕ್ಕ ಬಾರಿ ಉಂಡ ಪಕ್ಕಡೆ ನಾಟಕ ಮನ್ಪುನು ಇಂಕ ಬಿಡ್ಚಿ ನಮಕಿತ್ತೆ ಜನ ಇಜ್ಜಿ ಮಾರ್ರೆ ಬಾರ್ ಬೋರಾ ಏ ದೀಪು ನಮ್ಮ ಎರ್ನಟ್ಟು ಕೊಂಚರು ಪೋದು ಕುಲ್ಲ ಮಾರ್ರೆ ಒಂಚೂರು ಐಟ್ ಪರ್ರೆ ಅಪ್ಪಜಿ ಪೊಂಜವೆ ಐಟ್ ಪಾರ್ದಿಂಡ ಪರೊಲಿ ಚೂರು ಚೂರು ಬರಿಟ್ ದೀಂಡ ದಾಲ ಆಪಜಿ ಹೊರಗಾಪ ಬರ್ಲಿ ಅಲ್ಪ ಲವರ್ನ ಮದಿಮೆ ಏನಿ ಆತ ಸೋ ಕೇಂಡಿನಿ ಓ ಗೊತ್ತಾನ್ ದಿಯನಾ ಆತ ಮಾರೆ ಎತ್ತ ಮುರಣಿಯರ ಕೇಂಡೀರು ಅರ್ಲಕ್ಕನೆ ಉಲ್ಲೇರು ತುಯರೆ ಅಂಚನ ಪಂಡದು போப்பா அந்த போவாளால் போய் தீப்பு போது வத்தினா பொர்ச்சி மாற பொடிஞ்சவே பக்க தாதே பொடி இதுக்கு ஏன்னா கொஞ்சம் பாப்பா மருதுல தான் போது பத்தினா ட்ரெஸ் தேதின ஜಂಚೆಗುಳ್ಳಿ ಸಯ್ಯರೇಟಿ ಹಿಂಗಾಯ್ಜಿ ಬಚ್ಚಿನಾರ ಬಕ್ಕನಿಗೆ ಏನ கொஞ்சம் ಒಂಚೂರು ಮರದಲ್ಲೇ ತಂಪೋಯ್ನು ಬರೀತ ಆಯ್ಕೆ ಏರ್ಲಿ ಇಜ್ಜೇರದ ಎಂಡ ಪಣ್ಣೆಲ್ಲ ತಂಪೋಲ ಮಗ ದಾದ ಮನ್ಪುನು ಜನರ ಸೇವೆ ಜನಾರ್ದನನ ಸೇವೆ ಅವೇ ನಾತ್ತು ಪಂಡಿನಿ ಎನ್ನ ಹತ್ತು ಪಂಡಿನ ಬೇತೆ ದಾದ ದಯಾನಂದನು ಪಂಡಿನಿ ಬೇತೆ ದಾದ ದಯಾನಂದನು ಪಂಡಿನ ದಾದೇನು ಪಂಡಿನಿಯಾ ಓಕೆ ಗುಡ್ ನೈಟ್ ನಮಕ್ ಜನ ಇಜ್ಜಿ ಕಂಪೆನಿಗೆ ಟಾಟಾ ಬಾಯ್ ಗುಡ್ ನೈಟ್ ಏ ದಯಾನಂದ ಒಂಚೂರು ಮೇರೆ ಆಮೆ ಅನ್ನು ಆಮೆ ನೆಟ್ಟು ಒಂಚು ಕುಲ್ಲ ಮಾರ ವಾಂಜೋ ನೆಟ್ಟು ಅರೆಗೆ ಜನ ಇಜ್ಜಿಗೆ ಆರ ದೀಯ ಏರ್ನ ಇನ್ಸ್ಟಡ್ ಇಜ್ಜೇರ ಎನ್ನಡೆ ಇಜ್ಜೇರು ದಿಯಾ ದೀಪುಡಪ್ಪೊಡು ಅಕ್ಕ ಏರ್ನ ಸಿಮ್ ಜಿಯೋನ ಅತ್ತಪ್ಪ ಏರ್ಟೆಲ್ ದಾಯಿಗ್ಯಾ ಹಿಂಗೆ ಕರೆನ್ಸಿ ಪಾಡುವನಾ ಯಾಂ ಬೊಕ್ಕಡೆ ಪಂಡಿನಿ ಪರ್ರೆ ಹೆಂಕ್ ಮರ್ಲ ಹೋದು ಪೆಟ್ಟು ತಿನ್ನಡ ಮಲ್ಲೆಜ್ ಒಂದು 2 ಪೆಟ್ಟಾತ ಮಲ್ಲೆಜ್ ತಿನ್ನು ಪ್ರೀತಿಗೋಸ್ಕರ ದಾದ ತ್ಯಾಗ ಮನ್ಪೇರಿ ಒಂಜಿ ಪೆಟ್ಟು ತಿಂಪುನ ಮಲ್ಲ ವಿಷಯನ ದೀಪು ಎನ್ನ ನಿಗಲ್ನ ವಿಷಯ ಹಿಡಿಜ್ಜಿ ಓಕೆ ಬಾಯ್ ಅಕ್ಕ ಗುಡ್ ನೈಟ್ ಅಕ್ಕ 3 ಕಾಸಿನವ ಹೆಂಗೆ ಪುದರ್ ಪಂಡ್ರೆಗೆ ಬೇಜಾರ ಒಂಜ ಪುದರ್ ಚೇಂಜ್ ಮನ್ಪು ಈ ಏರಂದು ಪನ್ ಸುರುಟ್ ಹೆಂಗ್ ಬಂಗಾರಿಗೆ 1 ಲಕ್ಷ ದೇವರೇ ಹೆಂಗೆ ಹೆಂಗೊಂದು ನಕ್ಲಿಸ್ ಕಂತು ಕೊರ್ಲ ಮನೆ ಕಮ್ಮಿಗೆ ತಿಕ್ಕಡ ಮಾತಾ ಜನ ಪೂಜಿ ನಮ್ಮ ಜನ ಇಜ್ಜಿ ಅವಾರು ಇರೆಗ್ ಶೂಟ್ ಹಾಪಿನಿ ಇರ್ನ ಪ್ರಕಾಶೇರು ಮಾತ್ರ ಬಕ ಅವು ಬುಡ್ಡ ಬಕ ಏರ್ಲ ಇಜ್ಜೇರು ಇರ್ನ ಪ್ರಕಾಶೇರನ್ನ ದೆತ್ತು ಕಟ್ಟದೇರು ಹೆಂಗು ಸೆಕೆ ಒಂದು ಮಾರಿ ಒಂಜಿ ಫ್ಯಾನ್ಲ ಪಾಡ್ದಿಜ್ಜಿ ಪ್ರಕಾಶರು ಇಜ್ಜೇರದೆ ಪಾಪ ಅವು ಪೂರ ಜನ ಸೂಟ್ ಹಾಪುಜು ನಮಕ್ ಹಾಪಿನ ಜನನೇ ಆವುಡದೆ
ಬೇನಾ ನಾಯಿ ಈ ನನ್ನ ಉಲ್ಟ ಪಾತಿರಚು ಪೋಪನ ಉಲ್ಟ ಪಾತಿರದು ಸೋಬಕ್ಕ ಸಾರಿ ರೇಗ್ಲಾ ಗುಡ್ ನೈಟ್ ಅಕ್ಕ ಅವು ಎಡ್ಡೆ ಪಾತೆರ ಎಡ್ಡೆ ಪಾತಿರ್ಲಿ ಮಾತ ಎಡ್ಡೆಡುಪ್ಪುಗ ಒಗ್ಗಟ್ಟಾದುಪ್ಪುಗ ಒಗ್ಗಟ್ಟಿನಲ್ಲಿ ಬಲ ಉಂಟು ಒಗ್ಗಟ್ಟಿನಲ್ಲಿ ಬಲ ಉಂಟು ಒಂದು ಗಾದೆಗೆಂದು ಜರ ಅವೇವು ಏಪೆಲ್ಲ ಮಲ್ಲಕ್ಲಿಗೆ ಅವಳು ಇಲ್ಲಿ ಅವಳು ನಮ್ಮದು ತಪ್ಪಾದಿತ್ತನಲ್ಲ ನಮ್ಮ ಮಾತು ರಾಶಾದ್ ಪಾತೆರ ಬಲ್ಲಿ ಐಕೆ ತಕ್ಕವರಿ ಇಪ್ಪುಡು ನಮ್ಮ ಪಾತಿರೋದು ಓಕೆನಾ ಈ ಪಲ್ಲೆ ಗುಡ್ ನೈಟ್ ಸೈ ಅಡಿಗೆ ಒಬ್ಬ ದೇವರೇ ನಮ್ಮ ಬೇತೆ ಎಲ್ಲ ಶೂಟಾಪುಜಿ ಪ್ರಕಾಶ್ ಶೇರೆ ಮಾತ್ರ ಮುಖವನ್ನಿತ ಎಬೆ ಮೆನೇರ್ ಮಾರ್ರೆ ಕಂತೀನಿ ಆಕಲಿ ಇಚ್ಚೇರು ಅನ್ನ ಇರು ಪೋಲೆ ಅಂಚಾಂಡಗೆ ಆಕಲಿ ಇಚ್ಚೇರು ಪೋಲೆಗೆ ಅಂಚಾಂಡ ಮೆನಿಯೇರಿಯದ ಪೊಲೀಸ್ಗೆ ಪೊಲೀಸ್ ಬರದು ನಿನ್ನ ಅಪ್ಪ ನಾಯಿ ದೀಪೆತ್ತೆ ನನ್ನ ಮೊಬೈಲ್ ಬೋಂಡಲ ಮಲ್ಲ ಇಜ್ಜಿದೆ ತಕ್ಕತ್ತೆ ಮೊಬೈಲ್ పిచ్చ సావాయన అమ్మేరా पुलिस तुमके क्या है उर्निली के आंटी है उर्निली के आंटी है उधर शोभा भी है आंटी शोभा आंटी तिक्किना है पूरा आंटी है एक आई गिरिन सब मरते सावा है मेर दाय पोरे पोरे पनपुनी शोभा मैम इरेग दाला पंतिजी अंचत्ती इर अक्लन केनोंदुल्ला राते ऐक दया बेरिया साव मेनंज शोभा ಈ ಅಂಕ ಮ್ಯಾನೇಜರ್ ದೀತಿಂದ ಈಗ ಆಯ್ತು ತೂಲ ದಾದ ಪನ್ಪು ದಕ್ಕಗೆ ರಿಪೋರ್ಟ್ ಮನ್ಪು ಜನ ಆಯ್ಡ್ ಮನ್ಪಾಯನು ಬರ್ರವೆಲ್ಲ ಲೈಫ್ಗೆ ಲೈಫ್ ಡೈ ಈರೇತ ಪನ್ನಿ ಮರ್ರೆ ಮಾತಿರ್ಲ ಪುಜಿಂದು ಅಂಚ ಬಂಡಿ ನಾನು ಸುರುಟಿ ತೆಮ್ಮೇನು ದಕ್ಕೊರೆಜ್ಜ ನಿಕುಲು ವಾರಜ್ದಾಯನು ಪರ್ರೆ ಪಲ್ಲೆ ಸಾವು ಧೈರ್ಯದ ಬಂಗಾರ ಪಲ್ಲೆ ಮಾರ್ರೆ ಇದು ಅಂದಿ ಸಾವು ನಟದಲ್ಲಿ ಕಾರ್ಮಾಯನ ಬೆಚ್ಚಾಪುಂಡು ಆ ಆಂಟಿಲಿ ಎತ್ತನಲ್ಲ ಬೇಜಾರಿಜ್ಜಿ ಆಂಡಲ ಸಾವಾಯನ ಓಕೆ ಬಾಯ್ ಉಂತಲೇ ಇರೋಡೆ ಪೋಪುನಿಯೇ ಟೈಮ್ ಔಟ್ ಒಂದು ಸಬ್ ಮಿಸ್ ಆಪ್ ಅವ್ ಚಾಪುಜ್ಜ ಉಪ್ಪುಂಡು ಆಂಟ ಲೈವ್ಗೆ ಬರ್ಪುಜೆ ರಾತ್ರಿ ಓ ಅಂಜೋವೆ ಉಂತಲಿ ಅಲ್ಪ ಕಡೆ ಬಣ್ಣಿನಿ ಈ ರಕ್ಲೆಂಕೆ ಇಡಾರತ್ತ ಅವೇಕು ಏರಕ್ಕ ಅವು ಯೋಗಿಸೆ ಯೋಗಿಸ ಯೋಗಿಸ ఆయనలకు పూర సంబంధ తప్పుడు నాటుతున్నది బరు ಮಾತೆರ್ಲ ಬೆಲೆ ಮಾತೆರ್ಲ ಬೆಲೆ ಮಾತೆರ್ಲ ಬೆಲೆ ಕೋಡೆ ತಕಲು ಪೂರ ಬೆಲೆ ಇನಿ ಪೋಯ್ನಾ ಪೂರ ಪೋಯ್ನಾ ಶೋಭಾ ದಾದಿ ನಾ ಲೈವ್ ಅಂಚಿನಾಗಲೇ ಬರ್ತೀನಿ ದಾದಾ ಅಂಪುನು ಪೂರೆಗ್ಲ ಪಬ್ಲಿಕ್ ಅನ್ನ ಬರ್ಪುಂಡೆ ಯಾನ್ ಪಂಡೆ ಕಟ್ ಮಲ್ತದ ಪಿರ ಬತ್ತಂಡ ಜಾಯಿನ್ ಇಪ್ಪೇರು ಪಂಡದು ಕೂಡ ಪೋದು ಬರೋಡ ಯಾನ್ ಬಂಗಾಪುಚ ಇಂಕ್ ಏರ್ ಬರ್ಪೇರಿ ಬರ್ಪುಚೇರಿ ಬರ್ಪೇರಿಯಾ ನೆಟ್ವರ್ಕ್ ತಿಕ್ಕೊಂದಿಜ್ಜಿ ಶೋಭಾ